ಹಾಯ್ ಕಿಡ್ಸ್, ವೆಲ್ಕಮ್ ಟು ಲರ್ನಿಂಗ್. ಹಿಂದಿನ ವಿಡಿಯೋಗಳಲ್ಲಿ 2 ಲೆಟರ್ ವರ್ಡ್ಸ್ ಆಯಿತು, ಹಾಗೆ 3 ಲೆಟರ್ ವರ್ಡ್ಸ್ ಆಯಿತು, 4 ಲೆಟರ್ ವರ್ಡ್ಸ್ ಆಯಿತು. ಇವತ್ತಿನ ವಿಡಿಯೋದಲ್ಲಿ 5 ಲೆಟರ್ ವರ್ಡ್ಸ್ನ ಪ್ರತಿಯೊಂದು ಆಲ್ಫಾಬೆಟ್ಸ್ಗೆ ಬರೆಯೋದು ಹೇಗೆ, ಓದೋದು ಹೇಗೆ ಅಂತ ತಿಳ್ಕೊಳ್ಳೋಣ. ಮೊದಲನೇ ಲೆಟರ್ ಎ. ಇಂದ ಸ್ಟಾರ್ಟ್ ಆಗೋ 5 ಲೆಟರ್ ವರ್ಡ್ಸ್ ಎ, ಪಿ, ಪಿ, ಎಲ್, ಇ. ಆ್ಯಪಲ್. ನೀವು ನನ್ನ ಜೊತೆ ಹೇಳಬೇಕು. ಎ, ಬಿ, ಒ, ಯು, ಟಿ. ಅಬೌಟ್. ಎ, ಬಿ, ಒ, ವಿ, ಇ. ಅಬೌವ್. ಎ, ಎಲ್, ಒ, ಎನ್, ಜಿ. ಅಲಾಂಗ್. ಎ, ಸಿ, ಟಿ, ಒ, ಆರ್. ಆ್ಯಕ್ಟರ್. ನನ್ನ ಜೊತೆ ನೀವು ಹೇಳ್ತಾ ಇದ್ದೀರಲ್ಲ. ನೆಕ್ಸ್ಟ್ ಬಿ. ಇಂದ ಸ್ಟಾರ್ಟ್ ಆಗೋ 5 ಲೆಟರ್ ವರ್ಡ್ಸ್ ಬಿ ಆರ್ ಇ. ಎ, ಡಿ. ಬ್ರೆಡ್. ಬಿ, ಇ, ಎ, ಸಿ, ಹೆಚ್. ಬೀಚ್. ಬಿ, ಇ, ಎಲ್, ಒ, ಡಬ್ಲ್ಯೂ. ಬಿಲೋ. ಬಿ, ಇ, ಎನ್, ಸಿ, ಹೆಚ್. ಬೆಂಚ್. ಬಿ, ಎಲ್, ಎ, ಸಿ, ಕೆ. ಬ್ಲ್ಯಾಕ್. ನೆಕ್ಸ್ಟ್ ಲೆಟರ್ ಸಿ. ಸಿ ಆರ್ ಇ ಎ ಎಮ್. ಕ್ರೀಮ್. ಸಿ ಒ ವಿ ಇ ಆರ್. ಕವರ್. ಸಿ ಆರ್ ಒ ಡಬ್ಲ್ಯೂ ಎನ್. ಕ್ರೌನ್. ಸಿ ಎಚ್ ಎ ಐ ಆರ್. ಚೇರ್. ಸಿ ವೈ ಸಿ ಎಲ್ ಇ. ಸೈಕಲ್. ನೆಕ್ಸ್ಟ್ ಲೆಟರ್ ಯಾವುದು? ಡಿ. ಇಂದ ಡಿ ಆರ್ ಇ ಎ ಎಮ್. ಡ್ರೀಮ್. ಡಿ ಎ ಐ ಎಲ್ ವೈ. ಡೈಲಿ. ಡಿ ಎ ಎನ್ ಸಿ ಇ. ಡ್ಯಾನ್ಸ್. ಡಿ ಇ ಎಲ್ ಎ ವೈ. ಡಿಲೇ. ಡಿ ಒ ಐ ಎನ್ ಜಿ. ಡೂಯಿಂಗ್. ನೆಕ್ಸ್ಟ್ ಲೆಟರ್ ಯಾವುದು? ಇ. ವೆರಿ ಗುಡ್. ಇಂದ ಇ ಎನ್ ಟಿ ಆರ್ ವೈ. ಎಂಟ್ರಿ. ಇ ಕ್ಯೂ ಯು ಎ ಎಲ್. ಈಕ್ವಲ್. ಇ ಎಕ್ಸ್ ಟಿ ಆರ್ ಎ. ಎಕ್ಸ್ಟ್ರಾ. ಇ ಡಬಲ್ ಆರ್ ಒ ಆರ್. ಎರರ್. ಇ ವಿ ಇ ಆರ್ ವೈ. ಎವ್ರಿ. ನೆಕ್ಸ್ಟ್ ಲೆಟರ್ ಎಫ್. ಎಫ್ ಒ ಆರ್ ಟಿ ಎಚ್. ಫೋರ್ತ್. ಎಫ್ ಒ ಯು ಎನ್ ಡಿ. ಫೌಂಡ್. ಎಫ್ ಆರ್ ಇ ಎಸ್ ಎಚ್. ಫ್ರೆಶ್. ಎಫ್ ಆರ್ ಒ ಎನ್ ಟಿ. ಫ್ರಂಟ್. ಎಫ್ ಯು ಡಬಲ್ ಎನ್ ವೈ. ಫನಿ. ನೆಕ್ಸ್ಟ್ ಲೆಟರ್ ಝಿ. ಜಿ ಎಲ್ ಎ ಡಬಲ್ ಎಸ್. ಗ್ಲಾಸ್. ಜಿ ಐ ವಿ ಇ ಎನ್. ಗಿವನ್. ಜಿ ಆರ್ ಎ ಎನ್ ಡಿ. ಗ್ರ್ಯಾಂಡ್. ಜಿ ಆರ್ ಇ ಎ ಟಿ. ಗ್ರೇಟ್. ಜಿ ಆರ್ ಎ ಡಿ ಇ. ಗ್ರೇಡ್. ನೆಕ್ಸ್ಟ್ ಲೆಟರ್ ಹೆಚ್. ಎಚ್ ಒ ಆರ್ ಎಸ್ ಎ. ಹಾರ್ಸ್. ಎಚ್ ಎ ಡಬಲ್ ಪಿ ವೈ. ಹ್ಯಾಪಿ. ಎಚ್ ಇ ಎ ಆರ್ ಟಿ. ಹಾರ್ಟ್. ಎಚ್ ಇ ಎ ವಿ ವೈ. ಹೆವಿ. ಎಚ್ ಇ ಡಬಲ್ ಎಲ್ ಒ. ಹೆಲೋ. ನೆಕ್ಸ್ಟ್ ಐ. ಇಂದ ಐ ಎನ್ ಪಿ ಯು ಟಿ. ಇನ್ಪುಟ್.
IMAGE image, ISSUE issue, INDEX index, INNER inner. Next letter J, JUICE juice, JOINT joint, JOKER joker, JAPAN Japan, JEANS jeans. Next letter K, KNOWN noun. ಇಲ್ಲಿ ಕೆ ಸೈಲೆಂಟ್ ಲೆಟರ್, ಹಾಗಾಗಿ ಇದನ್ನು ನೌನ್ ಅಂತಲೇ ಓದಬೇಕು. KEEPS ಕೀಪ್ಸ್, KIDDY ಕಿಡ್ಡಿ, KNIFE ನೈಫ್. ಇಲ್ಲೂ ಕೂಡ ಕೆ ಸೈಲೆಂಟ್ ಲೆಟರ್. KNOCK ನಾಕ್. ನೆಕ್ಸ್ಟ್ ಲೆಟರ್ ಎಲ್. ಎಲ್ಲಿಂದ ಸ್ಟಾರ್ಟ್ ಆಗೋ ವರ್ಡ್ಸ್ LAUGH ಲಾಫ್, LASER laser, LEARN learn, LUNCH lunch, LUCKY lucky. Next letter M. MONEY money, MONTH month, MUSIC music, MEDIA media, ಹಾಗೆ MOUSE mouse. ನೆಕ್ಸ್ಟ್ ಲೆಟರ್ ಯಾವುದು ಎನ್. ಏನಿಂದ ಸ್ಟಾರ್ಟ್ ಆಗೋ ವರ್ಡ್ಸ್ ನೋವೆಲ್, NOVEL ನೋವೆಲ್, NURSE ನರ್ಸ್, NORTH ನಾರ್ತ್, NOISE ನಾಯ್ಸ್, ಹಾಗೆ NEWLY ನ್ಯೂಲಿ. Next letter O. O in the OCEAN ocean, OFFER offer, OCCAR occur, ORDER order, OTHER other. Next P. In the PAPER paper, PAINT paint, PHONE phone, PHOTO photo, PRIZE prize. Next letter Q. Q in the QUEEN queen, QUICK quick. ನೀವು ನನ್ನ ಜೊತೆ ಹೇಳ್ತಾ ಇದ್ದೀರಲ್ಲ, QUILL quill, QUITE quite, QUEST quest. Next letter R. RIVER river, ROUND round, RAPID rapid, RANGE range, READY ready. Next letter S. S in the stand, STAND stand, SHAPE shape, SHORT short, SCORE score,
SCALE, scale. Next letter T. T in the start of 5-letter words. TODAY, today. TOPIC, topic. TOTAL, total. THANK, thank. TAST, taste. Next letter U. U in the start of words. UNDER, under. UNION, union. UNITY, unity. UPPER, upper. USUAL, usual. Next letter V. V in the VISIT, visit. VOICE, voice. VIDEO, video. VALID, valid. VIRUS, virus. Next W in the start of words. WATER, water. WATCH, watch. WHEEL, wheel. WORLD, world. WOMAN, woman. Next letter ಯಾವುದು? X. X in the xenon. XENON, xenon. XYLAN, xylon. XERUS, xerus. XEROX, xerox. XERIC, zec. Next letter Y. YOUNG, young. YOUTH, youth. YIELD, yield. YACHTH. YAHOO, Yahoo. Next last letter Z. Z in the ZAKAT, zakat. Single O, zambu. ZEBRA, zebra. ZAMIA, zamia. ಇವಿಷ್ಟು ಎ ಇಂದ ಝೆಡ್ ವರೆಗಿನ 5-letter ವರ್ಡ್ಸ್. ಒಂದೊಂದು ಅಕ್ಷರಕ್ಕೂ 5 ಪದಗಳಿದೆ. ಇವಿಷ್ಟು ನಿಮಗೆ ಅರ್ಥ ಆಗಿದೆ ಅಂತ ಭಾವಿಸ್ತೀನಿ.